ಒಂದಿಯ ಪನೋಡು ಕರೆಂಟ್ ಬಾಡಿ ನಮ್ದಿದೆ ಅವರು. ಹ್ಞೂ ಮಿಲುಗು ಮೀನು ಜಂಜುಂಡು. ಹಾಯ್ ಹಲೋ ನಮಸ್ಕಾರ ಮಾತ್ರೆಗೆಲ್ಲ ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತೆರ್ಲೆಂಚೊಲ್ಲರು ಸೌಖ್ಯತೆ ಓಕೆ. ಇನಿತ ವ್ಲಾಗ್ಸ್ ಅದು ಪಂಡ ಇನಿ ಸಂಡೇ ಇನಿ ಒಂಜಿ ಸ್ಪೆಷಲ್ ಡೇ ಪಂಡ ಇನಿ ಹಸ್ಬೆಂಡ್ನ ಬರ್ತ್ಡೇ ಅಂಚ ಎಂಕುಲು ಮತ್ತೆ ಒಂಜಿ ಪಿದೈ ಪೋದು ಬರ್ಕ ಬಂದು ಬೊಕ ಒಂಜಿ ಪಿಲಿಕುಲಡ್ ದಾದನ ಮತ್ಸ್ಯೋತ್ಸವ 2025 ಪಂದೊಂಜಿ ಮೀನು ಮಾರಾಟ ಪಂದುಂಡಿಗೆ ದಾದನ ಎಂಕ್ಲ ಗೊತ್ತುಜಿ ಸರಿ ಕಟ್ಟು ಪೋದು ತೂಕ ನಿಕ್ಲೆಡಲ ಒಂಜಿ ವಿಡಿಯೋ ಶೇರ್ ಮನ್ಪುಗ ಬಂದು. ಸೊ ಓಕೆ ಪೋಯಿ ಇತ್ತೆ ಫಸ್ಟ್ ಎಂಕುಲು ಪಿಲಿಕುಲ ಪೋಂದುಲ್ಲ. ಓಕೆ ಪೋಯ್. ಓಕೆ ಇತ್ತೆ ನಮ್ಮ ಪೋಂದುಲ್ಲ ಪಿಲಿಕುಲಾಗ್. ಸೊ ಪೋಯಿತು ಕದಾದ ಮಾತ ನೀನುಲುಂಟು ಬಂದು ಬರ್ತ್ಡೇ ಬಾಯ್ ಉಲ್ಲೇರು ಡ್ರೈವಿಂಗ್ ಇಡುಲ್ಲೇರ ತಂಚಾದ ಆಯ್ ಮನ್ಪ್ಲೆ. ಹಾಂ ಓಕೆ ಪೋಯಿ ಹೊರ ಜೋರು ಬರ್ಸಾತನ ಇನಿ ಒಂಚೂರು ತೊಂಬಿತ್ತನ ಮಾರ ಹೊರನ್ನೇ ಬರ್ಸ ಕತ್ತಲೆ ಬರ್ದನು ತುಕ. ಒಳ್ಳೆ ಆರೋಗ್ಯಕ್ಕೆ ಒಳ್ಳೆ ವ್ಯಾಯಾಮ. ವ್ಯಾಯಾಮ ಏನೋ ಚೆನ್ನಾಗಿದೆ. Pilikula creator Pili Pilikula ರೀಚ್ ಆಯ ಆಂಡ ಗಾಡಿ ದಿಯರ ಉಂಡ ಇಜ ಗೊತ್ತು ಜೈತುಲ್ಲ ತೂಕ. ಪೋಪುಂಡಿಯಲ್ಲಿ ಕಾರ್ ಪುರ ಬರೋದು ಅಲ್ಲಿ ಮಾನಸ ಮಾನಸ ಗಾಡಿ ಪಾರ್ಕಿಂಗ್ ನಡತು ಹೋದು ಫುಲ್ ಗಾಡಿ. ಸೊ ಫುಲ್ ರಶ್ ಇಟ್ಕೊಳ್ತಾವ. ಅವೇನೋ ಚೋಕಂದೆ ಪೋಂಡೆ ಬೋರ್ಡರ್. ಹಾಂ ಬಲ್ಲ ಹೌದು ಗರ್ಲ್ಫ್ರೆಂಡ್ ಫುಲ್ ಬಾ ಬರೆ ಕೆಲಸ ಬಿಗರ್ತಾ ಬನ್ನಗ ಇಟ್ಟು ಮಲ್ಲ ಮೀಂದಿ ತಿರುಮಲ್ ಪಂಜಿ ಪೋಡಿ ಜಲಾಲ್ ಪೋಡಿ ವಲ ಪಡೆ ಪತ್ತಂಚು ಏ ಕಾರಿ ಕೆಸರುಪ್ಪಿ. ಓಕೆ ಮುಲ್ಪ ಪಿಲಿಕುಲ ಬೋಟಿಂಗ್ ಉಂಡದೆ ಅಲ್ಪ ಮತ್ಸ್ಯೋತ್ಸವ 2025 ಪಂದು ಯಾನ್ಲ ತೂಯಿನಿ ಇನ್ಸ್ಟಾಗ್ರಾಮಡು. ಸೊ ರೀಲ್ಸ್ ತೂದು ಬತ್ತೀನಿ ತೂಕ ಒಂಜಿ ಎಂಚಿನ ಪಂದು ಗೊತ್ತಾಪುಂಡು. ಸೊ ನಿಕ್ಲೆಡೆಲ್ಲ ಒಂಜಿ ವಿಡಿಯೋ ಶೇರ್ ಮಂತಿಲ್ಲ ಕಾಪುಣತ. ಸೊ ಇಂಟ್ರೆಸ್ಟ್ ಒಂಜಿ ಎಪ್ಪುಡತ ತೂಪಿನಕ್ಲೆಗ್ ಒಂಜಿ ಮೀನು ಪ್ರಿಯರೆಗ್ ಮಾತ ಪಂದು. ಬಟ್ ಎಂಕುಲು ಅಂಚನೆನೊಂದು ಬತ್ತೀನಿ ಮೀನು ತೂಕ ಪಂದು ದಾದ ಮಾತ ಮೀನು ಪೂರ. ಬಟ್ ಮುಲ್ಪ ನಮ್ಮ ಈ ಬೋಟಿಂಗ್ ಮನ್ಪುನ ನೀರುಂಡದ. ಸೊ ಈ ಸುದೆತ ಮೀನು ಪನ್ಪೆರ್ ಅವು ಮಾತ್ರ ಮುಲ್ಪ ಮಾರಾಟ ಹೊಂದಿತ್ತಂಡು. ಒಂಜಿ ಗೌರಿ ಮೀನಿಗೆ ಬಕೊಂಜಿ ಹಿರ್ಪೆ. ಸೊ ಅಂಚ ಸುದೆ ಮೀನು ಒಂಜಿ 2-3 ದಾದನ ಜಾತಿದ ಮೀನುಲು ಮಾತ್ರ ತುಯ್ಯರ ತಿಕ್ಕಂಡು ಅವಲ ಮಲ್ಲ ಮಲ್ಲ ಮೀನುಲು ಮಾತ್ರ ಅಲ್ಪನೆ ಪತ್ತು ಕನ್ಪಿನಿ ಅಲ್ಪನೆ ಮನ್ಪುನು. ಸೊ ಅವಲೇ ಮಾರಾಟ ಮಂತೊಂದಿತ್ತೇರು ಅಂಚಾದ ಎಂಕುಲ್ಲ ತುಯ್ಯ. ಬಟ್ ಎಂಕ್ಲು ಮೀನು ಪುರಗೆ ತೊಂದರೆ ಪೋತು ಜಸ್ಟ್ ಒಂಜಿ ತೂಯರ ಬತ್ತಿಲಕ ಒಂದು ತೂಯಿಲಕ ಆಪುಡದ ಒಂಜಿ ರೌಂಡ್ ಒಂದು ಪನ್ನೊಂಜಿ ಬತ್ತೀನಿ. ಸೊ ಹಸ್ಬೆಂಡ್ನ ಬರ್ಡೇಲಿ ಇತ್ತನದ ಅಂಚದ ಎಂಕ್ಲೇನು ಒಂಜಿ ಪಿದೈಲೆ ತೊಂದು ಪೋಪುನ ಪ್ಲ್ಯಾನ್ ಇಡ್ತೀರು. ಬಟ್ ಎಂಕುಲು ಇಡೆಲೆ ತೊಂದು ಪೋಲೆ ಅಂದು ಪಂಡೆ ಆನು. ಸೊ ಅಲ್ಪ ದಾದನ ಪ್ರೋಗ್ರಾಮ್ ಒಂದು ಅವನೊಂಜಿ ವೀಡಿಯೋ ಮಂತ ತೋಷ್ಪಾಗ ಪಂದು ಅಂಚ ಬತ್ತೀನಿ.
ಫಿಶ್ ಕಟ್ಲೆಟ್ ಇಜ್ಜಿ ಕಟ್ಲೆಟ್ ಕೇಂದಿಜಿ ಮೂಲುಂಡು ತಿಂದು ಕೂಡ ಫಿಶ್ ಕಟ್ಲೆಟ್ ಮತ್ಸ್ಯೋತ್ಸವ ಪಂಡ ಅಲ್ಪರ್ದ ಮೀನು ಪತ್ತುನು ಮುಲ್ಪ ಮಾರುನು ಎಂಗಲ್ ದೊತ್ತಂದಿಜ ಎಂಕ ಅವು ತೂನನೆ ಮಂಡೆ ಚಾಪ್ ಮಾರೆ ಮಲ್ಲ ಮಲ್ಲ ಮೀನು ಬರು ಸೊ ಓ ಮೀನು ಅವು ಗೌರಿ ಮೀನು ಪಂಪೇರು ದಾದನ ಗೊತ್ತು ಜೋ ಮೀನು ಒಂದು ಸೊ ಮೂಲು ಮೀನು ಫ್ರೈಲ್ಲ ಪೂರ ಸ್ಟಾಲ್ಲ ಉಂಡು ಸೊ ನಮ್ಮ ನೆನಪಿದಾಡುನು ಓಕೆ ದಾದ ಮೀನ ಮೂಲೆ ಪತ್ತನ ಮೂಲೆ ಮಾರುನು ಅವು ಒಂಚಿನ ಅವು ಗೌರಿ ಮೀನು ಬಂದು ಸೊ ಅಂಚ ಎಂಗುಲ್ ದೊತ್ತಂದಿಜ ಜಸ್ಟ್ ಒಂಜಿ ಕುಯ್ನಿ ಬೇತೆ ಮೀನು ಮಾತ ದಾಲೆ ಇಜ್ಜಿ ಅಬ್ಬಾ ಜಾರುಂಡು ಮೆಲ್ಲ ಪೋ ಏನು ಮಸ್ತ್ ಜಾರುಂಡಿ ನಮ್ಮ ಐಟ್ ಪೋಯ ಪೊಯ್ಯಿಡು ಮಣ್ಣಿಡು ಕಡತದ್ದು ಬಾರಿ ಜಾರು ನೆಲ ಮುಲ್ಪ ಅಂಚ ನಮ್ಮ ಒಂಜಿತ್ತೆ ಅಲ್ಪ ಇದು ಎಂಚಿನ ಮತ್ಸ್ಯಾಲೆ ఎక్కువ ಪಂದು ಇತ್ತುಂಡು ಅಂಚ ಅವೆಂತು ಯಾರ ಪೋಪಿನಿ ಮತ್ತೆ ಉಲಾಯಿಡೆಗೆ ಓಲಂದು ಗೊತ್ತುದು ಸೊ ಪೋಂದೆಲ್ಲ walk on footpath only. ಜಾರುಂಡು Happy birthday, happy birthday. You mella ದಾದಾ ಎದುರು ಪೋಯಿ ಲೆಟ್ ಮೀನು ಬರ್ಬೋದ ಅಡ್ಡ ಒಂದು ನನಗೆ ಹೌದಾ ಮುಲ್ಪ ಫಿಶ್ ಎಕ್ವೇರಿಯಂ ಉಂಡು ಬಿಯರ ಮೈದ ತೂಕ ನಮ್ಮನೆ ಜಾರು ನಡ್ಕೊಂಡು ಬರ್ರ ಅಂದ ಎಂಚ ಕುಡರತು ಅಂಚನ ಒಂದು ಫಿಶ್ ಎಕ್ವೇರಿಯಂ ಮುಲ್ಪ ಕರೆಂಟೇ ಇಜ್ಜಿ ನಮಕ್ ದಾಲ ತೋಜಿ ಮೀನು ಕರೆಂಟ್ ಇಜ್ಜಿ ತೋಜಪ್ಪು ವೇಸ್ಟ್ ಬರ್ತೀನಿ ಸೊ ಕರೆಂಟ್ ಇದೆ ಓಕೆ ಪೋಯ್ ದಾದ ತೋಜತ ನಾನು ಆತ ದೂರ ಕೂಡ ಅಂಚನೆ ಪೋಡ್ದಿರ ಕರೆಂಟ್ ಇಲ್ಲ ಏನು ಕಾಣುವುದಿಲ್ಲ ಮೀನು ಕಾಣುವುದಿಲ್ಲ ಮೀನು ಕಾಣುವುದಿಲ್ಲ ನೋಡ್ಲಿಕ್ಕೆ ಒಂದಿಯ ನೋಡು ಕರೆಂಟ್ ಬಾಡ ಓಂಡಪ್ಪು ಮೀನು ಫಿಶ್ ಉಂಡು ಬಾಬಗ್ ಓ ಫಿಶ್ ತೂಲೆ ಓ ಫಿಶ್ ಶಾರ್ಕ್ ಅತ ಅತ್ತ ತೇಡೆ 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 ಮುಗುಡು ಮುಗುಡು ನಿಂತ್ಕೊಂಡು ಮಂಜಲ್ ತೇಡೆ ವೆಸ್ಟರ್ನ್ ಗಾಸ್ ಮರ ಮೀನು ಅಲ್ಲಿ ಮೀನು ಪತ್ತನ ತುಲ್ಲಲ್ಲಿ ಓ ಮೀನು ಕನ್ನಡ ತುಳು ಬರ್ಪುಜೆ ಯಾವ ಮೀನು ಗೌರಿ ಅಂತ ಅದುವಾ ಗೌರಿ ಅದೆಂತ ಫ್ರೀಯಾ ಕೊಡೋದು ಇದು ಮೀನು ದುಡ್ಡು ಕೊಡ್ಬೇಕಲ್ಲ ಅಲ್ಲಿ ಒಬ್ಬ ಹುಡುಗ ಅವನು ಹೇಳಿದ್ದು ಅವನು ಹೇಳುದು ಫ್ರೀ ಅದಕ್ಕೆ ನಾನು ಹೇಳಿದ್ದು ಫ್ರೀ ಕೊಡ್ಲಿಕ್ಕೆ ಚಾನ್ಸ್ ಇಲ್ಲಪ್ಪ ಅಷ್ಟು ಕಷ್ಟಪಟ್ಟು ಹಿಡಿತಾರೆ ಎಷ್ಟು ಬರ್ತದೆ ಕೆಜಿ ಅಲ್ಲಿ ಅದು 2-3 ಬರ್ತದಲ್ಲ
ಸೊ ಮೀನು ಪತ್ತು ಮತ್ತೆ ಅದು ಇರುಪೆ ಅಲ್ಲ ಹಾಂ ಅದು ಒಂಜಿ ಇರುಪೆ ಎಲೆ ಅವು ತಿನ್ಪತೆ ನಮ್ಮ ಸರಿ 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 ఏ ఇడబల నా పుదరించిన ఇడబల పుదరించిన అర్జున్ ఇడబలగే ఏర్ పని నీకు ఫ్రీ పంది ఇడబలగే ಇಡಬಲಗೆ ನಿನ್ನ ಪಾತ್ರಕ್ಕೆ ಯಾನ್ ಪೋದು ಒಂಜಿ ತೊಟ್ಟೆ ಬತ್ತೊಂದು ಮೀನು ಪಾಡ್ಲೆ ವಣ್ಣ ಎನ್ನ ಮಂಡೆಗೆ ತಾಕುದು ಬೇರಕುಲು ಫ್ರೀ ಕಾಸು ಕೊರ್ಜ ಪಾಪ ನಿಕ್ಕೆ ಮಂಗೆ ಅನ್ಪೊಡಕುಲು ಫ್ರೀ ಬಂದು ಮೀನು ಪತ್ತದ್ದು ಅಲ್ಪಕ್ಕೊಂದು ಕೊರ್ಪೇರು ಅಲ್ಪ ತೊಂದ್ರೆ ಏತು ಜನ ಬೈದೇರು ಮಸ್ತ್ ಜನ ಉಳ್ಳೇರು ನಿಮ್ದು ಯಾವ ಊರು ನೀವು ಇಲ್ಲೇ ಇರುದಾ ಮೀನು ಹಿಡಿಲಿಕ್ಕೆ ಅಂತ ಮತ್ತೆ ಇದನ್ನು ನೋಡಿಕೊಳ್ಳುದು ಯಾರು ಸಾಕು ಇದೆಲ್ಲ ಇದು ಮೀನಿಗೆಲ್ಲ ಇದ್ದಾರಲ್ಲ ನಮ್ದಿದೆ ಊರು ಹಾಂ ಹಾಂ ಅಲ್ಪ ನೆಕ್ಸ್ಟ್ ಓಕೆ ನಮ್ಮ ಇತ್ತೆ ಒನಸ್ಗೆ ನಮ್ಮ ತಿಮ್ಮಪ್ಪನ ಇಲ್ಲಾಗ ಬೈದ ರಡ್ಡು ಉಂಡದು ತಿಮ್ಮಪ್ಪನ ಇಲ್ಲು ಸೊ ಫಸ್ಟ್ ಟೈಮ್ ತೂಕ ಸೊ ನಿಂತಲ್ಲ ಹಾಂ ಕಡೆ ಒನಸಿಗೆ ಇಂಕುಲ್ ಬತ್ತಿನಿ ಮೂಲು ತಿಮ್ಮಪ್ಪನ ಹೋಟೆಲ್ ಪಂಡದು KSRTC ಕುಡ್ಲ KSRTC ಉಂಡು ಅಲ್ಪ ಬಸ್ ಸ್ಟ್ಯಾಂಡ್ ಉಂದು ತೋಜುಂಡು ಮಲ್ಲ ಇಲ್ಲದಲ್ಲ ಕನೆ ಉಂಡು ತೂಯರೆ ಮಸ್ತ್ ಸ್ಪೇಸ್ ತೂವೊಲಿ ಹೋಪ್ ಅಂತುಲಿ ಇತ್ತು ಮಲ್ಲ ಜಾಗೆ ಹಾಲ್ ಮಲ್ಲ ಹಾಲ್ ಮಸ್ತ್ ಟೇಬಲ್ಸ್ ಟೇಬಲ್ಸ್ ಉಂಡು ಸಾಧಾರಣ 200 ಜನ 19 ಉಂಡು ಪಂಡೇರು ಅಂಚ ಮಲ್ಲ ಉಂಡು ಹೋಟೆಲ್ ಒಕ್ಕೊಂಜಿ ನೆಟ್ಟಿದ ಸ್ಪೆಷಲ್ ಬಾರದಿರೆ ಪಾಡಿಯರು ಕುಲ್ದಿಲಕಾನೆ ಎಂಕ್ಲೆಗ ಖುಷಿ ಅಂಡು ಬಾರದಿರೆ ಒನಸ್ ಮನ್ಪರೆ ಅಂಚ ಸೊ ಯಾನ್ ಬಿರಿಯಾನಿ ಮೌಲ್ಯ ಬಿರಿಯಾನಿ ಪಂಡಲ್ ಹಸ್ಬೆಂಡ್ ಒನಸ್ ಪಂಡೇರು ಸೊ ಇನ್ನಿತ ಸ್ಪೆಷಲ್ ಗಮ್ಮತ್ತು ಒನಸ್ ಸ್ಪೆಷಲ್ ಹೌದದು ಜಂಜಿ ಬರ್ತಾರೆ ಓ ಒನಸ್ నేను మాట్లాడ ಚೂರು ಚೂರು ಪಾಡು ಅದು ಮೆಲುಗು ಮೀನು ಕೋಳಿ ಸೋಡ ಓಪನ್ ಉಂಟಾ ಓಪನ್ ಬಂತು ಬಂತು ಜಂಜಿದದೆಂದು ಜಂಜಿ ಗೀ ರೋಸ್ಟು ಕಬಾಬು ಸೊ ಇಂಥ ಸ್ಪೆಷಲ್ ಜಂಜಿ ಉಂಡು ಕಬಾಬ್ ಉಂಡು ಸೊ ಇಂಥ ಬರ್ತ್ಡೇ ಪಾರ್ಟಿ ಓಕೆ ಯಾವ ಓಕೆ ಫೈನಲಿ ಒಂಜಿ ಗಮ್ಮತ್ತು ಒನಸಾಂಡ್
ನನ್ನ ಪಿದ್ದಾಡ್ನಿ ಬರ್ತ್ಡೇ ಪಾರ್ಟಿ ಆಂಡ್ ಎಡ್ಡೈತಲ್ಲ ಮನಸ್ಸು ಮಾತ ಫಸ್ಟ್ ಟೈಮ್ ಬರ್ತೀನಿ ತಿಮ್ಮಪ್ಪ ಹೋಟೆಲ್ ಮುಖ KSRTC ತಲ್ಪನೆ ಹಾಕಿ ಮಾತ ಸೊ ಮಲೆಗೆ ಉಂಡುದು ಮಲೆಗೆ ಮೂರು ಒಂದ ಸೀಟನ್ನು ಚೊಪ್ಪಡಾದಲ್ಲ ಅಡಿಗೆ ಓಕೆ ಸೊ ಇನ್ನಿತ್ತ ವ್ಲಾಗ್ ನೀಡಿಗೆ ಎಂಡ್ ಮನ್ಪೆ ಸೊ ಈ ವ್ಲಾಗ್ನ ನೆಕ್ಸ್ಟ್ ಏನು ಕಂಟಿನ್ಯೂ ವ್ಲಾಗ್ ಉಂಡು ದಾದ ಪಂಡ ಏನು ಪಂಪೆ ಒಂದು ಆಟಿಡೊಂಜಿ ದಿನ ಪನ್ನೆಂಕನ ನಡ ಆ ಒಂದುಂಡು ಸಂಗಡು ಅಂಚ ಅಡೆಗ್ಲ ಪೋಯರುಂಡು ಅವೇನು ಯಾನು ಬೇತೆನೆ ವ್ಲಾಗ್ ಬೇತೆನೆ ಪಾಡುವ ವಿಡಿಯೋ ಸೊ ಓಕೆ ಇನ್ನಿತ್ತ ವ್ಲಾಗ್ ನೀಡಿಗೆ ಎಂಡ್ ಮನ್ಪೆ ನೆಕ್ಸ್ಟ್ ವಿಡಿಯೋ